ನಮಸ್ತೆ ಫ್ರೆಂಡ್ಸ್, ಇನಿಯಾನು ಸಾಂಬಾರ್ನ ಮಂತು ತೋಜ್ಪಾವುಂದುಲ್ಲೆ. ಉಡುಪಿದ ಬೆಂಡೆಕಾಯಿ ಸಾಂಬಾರ್ನ ಮಂತುದು ತೋಜ್ಪಾವುಂದುಲ್ಲೆ. ಇತ್ತೆ ಅವೇನು ಎಂಚ ಮನ್ಪುನಿ ಪಂದು ತೂಕನಿ ಬಲಿ. ಪುಳಿನು ತುಲೆ ನೀರುಡು ಬೊದುಲ್ರೆ ಪಾರ್ದಿತ್ತೆ ನೆನೆತ್ತೆ ಪೊಜೆಂಕದು ಪಾಡೋನೋಡು. ಪುಳಿ ಪಾಡ್ನಾಗ ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ನನ್ನಂದೇಕ್ ಬೇಯರೆ ಏತ್ ನೀರು ಬೋಡುತ್ತುಲ್ಲೆ ಆತ್ ನೀರನ್ನು ನಮ್ಮ ಪಾಡೊಂಡಾಂಡು. ಬೆಲ್ಲ ಪಾಡೊಂದುಲ್ಲೆ. ಕಾಯಿ ಮುಂಚಿ ರೆಡ್, ಮಂಜಲ್ದ ಪೊಡಿ ಅರ್ಧ ಟೀ ಸ್ಪೂನ್ ದತ್ತು, ಬೇಸೊಪ್ಪು ರೆಡ್ ಕಡ್ಡಿ ಪಾಡೊಂದೆ. ನನ್ನಂದೇನು ಸರಿಟ್ ಮಿಕ್ಸ್ ಮಂತದು ಲಿಡ್ ಮುಚ್ಚಿದು ಕೊದ್ದೆರೆ ಬುಡ್ಕ. ಇತ್ತೆ ತುಲ್ಲೆ ಪುಳಿ ಪಾರ್ದಿನ ನೀರು ಕೊದ್ದೆಯೊಂದುಂಡು. ಕೊದ್ದಿನ ಬಕ್ಕನೆ ಬೆಂಡೆಕಾಯಿನ ಪಾಡೋನೋಡು. ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ರುಚಿಗೆ ಬೋಡಾಯಿನಾತ್. ನನ್ನಂದೇನು ಸರಿಟ್ ಮಿಕ್ಸ್ ಮಂತದು ಲಿಡ್ ಮುಚ್ಚಿದು ಬೆಂಡೆಕಾಯಿ ಬೇಯಿನೇಟ ಬುಡೋನೋಡು. ಇತ್ತೆ ತುಲ್ಲೆ ಬೆಂಡೆಕಾಯಿ ಬೇಯ್ತದುಂಡು. ಬೆಂಡೆಕಾಯಿ ಬೇಯ್ತಿನ ಬಕ್ಕ ಬೇಯ್ಪಾದೀತಿನ ತೊಗೊರ್ಸಲಾಯನ್ನು ಪಾಡೊಂದುಲ್ಲೆ. ಒಂಜಿ ಅರ್ಧ ಕಪ್ಪುದಾತು ತೊಗೊರ್ಸಲಾಯ್ ದೆತೊಂದೆ ಅವೇನು ಎಡ್ಡೆ ಬೇಯ್ಪಾದು ನೆಕ್ ಪಾಡೊಂಡಾಂಡು. ತುಲೆ ಸಾಂಬಾರ್ನಿಯಾನಿ ಈತ್ ತೆಲ್ಪು ದಿಯೋಂದೆ. ನನ್ನ ಲಿಡ್ ಮುಚ್ಚಿದಂದೇನು ಕೊದ್ದೆರೆ ಬುಡ್ಕ. ಇತ್ತೆ ತುಲೆ ಸಾಂಬಾರ್ ಕೊದ್ದಿದುಂಡು. ನನ್ನಂದೇಕು ಒಗ್ಗರ್ನೆನು ಪಾಡೋನುಗ. ಎಣ್ಣೆ ಪಾಡೊಂದುಲ್ಲೆ. ಯಾನ್ ಮೂಲು ತಾರದ ಎಣ್ಣೆ ಪಾಡೊಂದೆ. ಅಂಚನೆ ಉದ್ದ ಮುಂಚಿ ಕಟ್ಟು ಮಂತದ್ದು ಪಾಡೊಂದುಲ್ಲೆ. ದಾಸೆಂಬಿ ಅರ್ಧ ಟೀ ಸ್ಪೂನ್ ದಾತು ಪಾಡೊಂದೆ. ಉರ್ದು ಅರ್ಧ ಟೀ ಸ್ಪೂನ್ ದಾತು ಪಾಡೊಂದೆ. ನೇನು ಒಂತೆ ಪೊರ್ತು ಪೊತ್ತುಂಡಾಂಡು. ಮುಂಚಿದ ಒಂತೆ ಕಲ್ಲರ್ ಚೇಂಜ್ ಆಯಿನ ಬಕ್ಕ ಬೇಸೊಪ್ಪುನು ಪಾಡೊಂದುಲ್ಲೆ. ಇತ್ತೆ ಒಗ್ಗರ್ನೆ ರೆಡಿ ಆತುಂಡು. ನೇನು ಸಾಂಬಾರ್ಗೆ ಪಾಡೋನುಗ. ಒಗ್ಗರ್ನೆನು ಪಾಡೋನ್ನ ಬಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡೊಂಡಾಂಡು ಸಣ್ಣ 3 ದಿನ. ಈ ರೆಸಿಪಿ ನಿಕ್ಲೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ನನ್ನ ಚಾನೆಲ್ನ ನನ್ನಲ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡು ಸಬ್ಸ್ಕ್ರೈಬ್ ಮನ್ಪೆಲ್ಲ ಮರಪೊಚ್ಚಿ. ಥ್ಯಾಂಕ್ ಯು.